ಅಪಗ ಅಕುಲು ಕೋಡಿಗೆಡ್ಲ ಮಲ್ಲ ಸಂತೋಷಡ್ಲ ಸಮಾಧಿಡ್ದು ಬೇಗ ಪಿದಾಡ್ದು ಆಯ ಶಿಷ್ಯರಿಗೆ ಪಿನ್ಪಾವರೆ ಪಾರಿಯದು ಆಂಡ ಅಕುಲು ಆಯ ಶಿಷ್ಯರಿಗೆ ಪಿನ್ಪಾವರೆ ಪೋನಗ ಇಂದ ಏಸು ಅಕುಲೆಗೆ ಎದುರಾದು ನಿಕುಲೆಗೆ ಎಡ್ಡೆ ಆವಾಡು ಹಿಂದೆ ಅಕುಳು ಮುಟ್ಟಪೋದು ಆಯ ಕಾರ್ ಪತ್ತದು ಆಯಾಗ ನಮಸ್ಕಾರ ಮಲ್ತಿರು ಅಪಗ ಏಸು ಅಕಲೆಡ ಪೋಡಿಯಡಿ ಪೋಲೆ ಎನ್ನ ಸಹೋದರರಿಗೆ ಅಕುಳು ಗಲಿಲೆಯೋಗು ಬರೋಳು ಅಂದದು ಪಿನ್ಪಾಲೆ ಅವಳು ಎನಾನು ತೂವೆರು ಅಂದದು ಪಂಡೆ ಅಕುಳು ಪೋನಗ ಇಂದ ಕಾವಲದಕುಲೆಡ ಪಾಕ ಮುಂದೆ ಪೊನ್ನೋಗು ಬತ್ತದು ಆಯ್ನವು ಮಾತಿನ ಪ್ರಧಾನ ಯಾಜಕರಿಗೆ ತಿರಿಪಾಯರೆ ಮಕ್ಕಳು ಹಿರಿಯರಡೊಪ್ಪ ಕೂಡುದು ಮದಿಪ್ ಮಲ್ತದು ದಂಡದಕಲೇಕು ದಿಂಜ ಪನವು ಕೊರ್ದು ಆಯ ಶಿಷ್ಯರು ರಾತ್ರಿಡ ಬತ್ತದು ಎಂಕುಲು ನಿದ್ರೆ ಮಲ್ಪುನಗ ಆಯನು ಕಂಡೊಂಡೇರು ಅಂದದು ಪನ್ಲೆ ಒಂದು ದೇಶಾಧಿಪತಿಗೆ ಸುದ್ದಿ ಆಂಡ ಎಂಕುಲೆ ಆಯನ ಒಪ್ಪಿಯಾದ ನಿಕುಲೆಗೆ ಚಿಂತೆದಾಂತಿ ಲೆಕ್ಕ ಮಲ್ಪು ಅಂದೆ ಅಕುಲು ಪನವನು ದೆತ್ತೊಂದು ತನುಕುಲೆಗೆ ಕಲ್ಪಾದ ಕೊರಿ ಲೆಕ್ಕನೆ ಮಲ್ಪೆ ಈ ಪಾತ್ರ ಇನಿಮುಟ್ಟ ಯಹೂದ್ಯರೆಡು ಸುದ್ದಿ ಆಂದುಂಡು. ಪ್ರಭು ಕ್ರಿಸ್ತರಿನ ಶುಭ ಸಂದೇಶ. ಪ್ರಭು ಎನ್ನ ಮೋಕ್ಯದ ಬಂದುಲೆ ಮಾತ ಇಲ್ಲಾಡು ಖಂಡನಿ ಬುಡಿತಿನ ನಡುವೆ ಹೊರರ ಯುದ್ಧ ಆಪಡು ಅಂಚನೆ ಒಂಜಿ ಇಲ್ಲಾಡು ಇಂಚ ಪಾತೆರಾಂಡ್ ಬುಡದಿ ಪಂಡಲು ಯಾನ್ ಏತು ದಿನ ಅಂದು ಈರ್ನ ಚಾಕ್ರಿ ಮಲ್ಪನೆ ಏತು ದಿನ ಅಂದು ಗುಲಾಮ ಲೆಕ್ಕ ಯಾನ್ ಇಲ್ಲಾಡು ಬುಡದಿಪ್ಪನೆ ಎಂಕಲ ಒಂಜಿ ಸ್ವಾತಂತ್ರ್ಯ ಬೋಡು ಎಂಕಲ ಎನ್ನ ಒಂಜಿ ಕೆಲಸ ಅಂದ್ ಬೋಡು ಎಂಕಲ ಎನ್ನನೆ ಒಂಜಿ ಅಸ್ತಿತ್ವ ಬೋಡು ಈರನ ಕೈ ತಿರ್ತು ಎಂಕ ಕೆಲಸ ಮಲ್ಪರ ಬಡ್ಚಿ ಯಾನ್ ಎನ್ನ ಜೀವನ ಅಂತೂಪೆ ಈರನೆಂತೂಲಿ ಎಂಕ್ ಸಾಕಾಣ ಕೆಲಸ ಪೋಪಿನ ಕಂಡನಿ ದಾದ ಪನ್ವೆ ಮನೀತಿಜಿ ಬುಡೆದಿ ಪಿದಾಡ್ದು ಇರ್ಲೆಕ್ಕ ಯಾನ್ ಲೈನಿ ಮುಂದೆ ಸುತ್ತದ ಬರ್ಪೆ ಪಂಡೆ ಐ ಕಂಡನಿ ಪಂಡೆ ಆವ್ ಇನಿ ಪಿರ ಬನ್ನಾಗ ಈಗ ದ್ರಾಕ್ಷೆ ಪಂಡ ಮಸ್ತಿ ಇಷ್ಟ ಒಂಜಿ ಕಿಲೋ ದ್ರಾಕ್ಷೆ ಕನಲ ರಡ್ಡು ಜನಲ ಪಿದಾಡ್ದು ಪೋಯರು ಬಯ್ಯಾಡು ಕಂಡನಿ ಪಿರ ಬನ್ನಾಗ ಬುಡೆದಿ ಅಲ್ಲಿ ಕೊನತಿನ ದ್ರಾಕ್ಷೆನು ದೆಕ್ಕದು ದೀತಾಳು ಒಂಜೊಂಜೆ ತಿನ್ನಾಗ ದ್ರಾಕ್ಷಕ್ಕೆ ಎಂಚ ಕೆಜಿ ಪಂಡ ಕೆನ್ನಗ ಬುಡಿದಿ ಪಂಡಲ್ಲಿ 25 ರೂಪಾಯಿ. ಅರೆ ಮುಂದೆಂಚ ದ್ರಾಕ್ಷಿಗೆ 25 ರೂಪಾಯಿ. ಯಾನ್ ಗೊಂಚಿಲ್ಡಿತ್ತಿನ ದ್ರಾಕ್ಷೆ ಕೊನ ಬೈಜಿ ಆ ಗೊಂಚಿಲ್ ತಾಲ್ದನ ಆ ವ್ಯಾಪಾರಿ ದಾದ ಮಲ್ತೆ ಪಂಡ ಆ ಮಾತೆಲ್ಲ ಒಟ್ಟಿಗೆ ಮಲ್ತದ ಒಂಜಿ ರಾಶಿ ದೀತೆ ಗೊಂಚಿಲ್ ತಾಲ್ದಿನ ದ್ರಾಕ್ಷಿಗೆ 25 ಗೊಂಚಿಲ್ಡ್ ಇತ್ತನೆಕ್ 100 ರೂಪಾಯಿ. ಯಾನ್ ತಾಲ್ದು ನೆನ್ ಕೊನ ಬಾಯಿದೆ ಕಂಡನಿ ಒಂಜಿ ಪಾತ್ರ ಪಂಡೆ ತುಲ ಎಂಕ್ಲೆಗ್ ಬೆಲೆ ಗೊಂಚಿಲ್ಡ್ ಇತ್ತಂಡ ಮಾತ್ರ ಗೊಂಚಿಲ್ಡ್ ಸಪರೇಟ್ ಆದ್ರೆ ತಾಳ್ಂಡ ಎಂಕ್ಲೆಗ್ ಬೆಲೆ ಇಜ್ಜಿ ಬುಡದಿ ಗೊತ್ತಾಂಡ ಏಪ ಎಂಕುಲು ಗೊಂಚಿಲ್ಡ್ ಉಲ್ಲ ಅಪಗ ಎಂಕ್ಲೆ ಮರ್ಯಾದೆ ಉಂಡು ಸ್ಥಾನಮಾನ ಉಂಡು ಗೌರವ ಉಂಡು ಬಂದುಲೆ ಇನಿ ಕಮಿಸಾಜ್ಯರ್ನ ಸ್ಮರಣೆ ಮಲ್ಪುನಾಗ ಕಮಿಸಾಜ್ಯರ್ನ ಕನಸು ಒಂದೇ ನಮ್ಮ ಮಾತೆರ್ಲ ಗೊಂಚಿರಡು ಪೊಡು ಅಪಗ ಎಂಕ್ಲೆ ಗೌರವ ಸ್ಥಾನಮಾನ ಎಂಕೆಲ್ಲ ಪಾತೆರ ಕೇನ್ನಕಲು ಉಲ್ಲೇರು ಇನ್ನಿತ ವಚನ ನಿಕುಲು ಕೇಂಡರು ಫುಲ್ಟನ್ ಜೇಷನ್ ಪಂಪನಾರ್ ಒಂಜಿ ಪಾತೆರ ಪಂತೆರು In the death of Jesus, Jesus did not die. Death itself died.
ಏಸು ಕ್ರಿಸ್ತರನ ಮರಣಡ್ ಏಸು ಸ್ವಾಮಿ ಸೈತದಿಜೇರು ಮರಣನೇ ಸೈತಂಡು ಎಂಚ ಪಂಡ ಮತ್ತಾಯ 26 ಅಧ್ಯಾಯ ವಾಕ್ಯ 30 ಪನ್ಪಂಡು ಏಸು ಕಡೆ ಭೋಜನದ ಬೊಕ್ಕ ಗೆಸ್ಸಮನೆಗೆ ಸಯ್ಯರೆ ಪೋನಾಗ ಕೀರ್ತನೆ ರಾಗ ಮಲ್ತದ ಪೋಯರು ಏರಾಂಡಲ ಸಯ್ಯರೆ ಪೋನಾಗ ಪದ ಪಂಡದ ಪೊಯ್ನಕಲು ಉಲ್ಲೆರೇನ ಪ್ರಭು ಯೇಸು ಸ್ವಾಮಿ ಬುಡಿಯೇರ್ಂಡ ಅಬುಕ ಏರ್ಲ ಅಕಲ್ನ ಮರಣಕ್ಕೆ ಗೀತೆ ರಾಗ ಮಲ್ತದ ಪೊಯ್ನಕಲು ಇಜ್ಜೇರು ಎರಡನೇ ಪಾತೆರ ಮತ್ತಾಯ 26:32 6 ಸಯ್ಯರ ಪೋಪಿನ ದುಂಬೆ ಗೆಸ್ಸಮನೆ ಪೋಪಿನ ದುಂಬೆ ಒಂದೊಂದು ಪಾತ್ರ ಬಂದಿರ್ದುಲೆ ಯಾನು ಜೀವಾದ ಲಕ್ಕಿ ಬೊಕ್ಕ ನಿಕ್ಕಲೇಕ್ ದುಂಬು ಗಲೀಲಿಯೋಗ್ ಪೋವೆ ಇನಿ ಮಗ್ದಲದ ಮರಿಯಕ್ಕೆ ಯೇಸುಸ್ವಾಮಿ ಪಂಡಿರ ಪೋಲ ಎನ್ನ ಶಿಷ್ಯರಿಗೆ ಪನ್ಲ ಯಾನ್ ಅಕ್ಲೆಗು ಒಲ್ಪ ತಿಕ್ಕುವೆ ಗಲೀಲಿಯ ಸಯ್ಯರ ಪೋಪಿನ ದುಂಬೆ ಯೇಸು ಸ್ವಾಮಿ ಶಿಷ್ಯರಿಗೆ ಒಂಜಿ ಅಪಾಯಿಂಟ್ಮೆಂಟ್ ಕೊರದು ಸೈತಾರೆ ಯಾನು ಮೂಜಿ ದಿನದ ಬುಕ್ಕ ನಿಕ್ಕಲೇಕ್ ಗಲೀಲಿಯ ತಿಕ್ಕಪೆ ಏರುಲ್ಲಿರ ಅಂಚಿ ಸೈತಿರ ಸೈರ ಪೋಯಿನಕಲು ಪನ್ಲೆ ಬಂದುಲೆ ಯೋಹಾನ್ನ ಅದೇ 10 ವಾಕ್ಯ 14 ಇಂಚ ಪನ್ಪುಂಡು ಎನ್ನ ಪ್ರಾಣನು ಏರ್ಲಾ ದೆಪ್ಪಯರು ಎನ್ನಾತಿಗೆ ಎನ್ನ ಪ್ರಾಣನು ಯಾನ್ ಕೊರ್ಪೆ ಈ ವಚನನ ಅವಲೋಕನ ಮಲ್ತಂಡ ಬಂದುಲೆ ಎಂಕ್ಲೆ ಗೊತ್ತಾಪನ ಐತೆ ಯೇಸು ಸ್ವಾಮಿನ ಏರ್ಲಾ ಕೆರ್ತಜೇರು ಆರ್ನ ಪ್ರಾಣನು ಆರೇ ಕೊರಿಯರು ದಾದ ಪಂಡ ಕಡೇತ ಪಾತೆರ ಯೇಸು ಸ್ವಾಮಿ ಶಿಲುಬೆದ ಮಿತ್ತು ಆರು ಜೋರಾದ ಧ್ವನಿಟ್ಟು ಬೊಬ್ಬೆ ಪಾಡ್ದು ಇಂಚ ಪಂಡಿರು ಅಪ್ಪ ಪಿತನೆ ನನ್ನ ಆತ್ಮವನ್ನು ನಿನ್ನ ಕೈಗೆ ಒಪ್ಪಿಸ್ತೇನೆ ಗಟ್ಟಿಯಾಗಿ ಕೂಗಿದರು ಅಂತ ದೇವರ ವಾಕ್ಯ ಹೇಳ್ತದೆ ನಿಖಲ ಇಲ್ಲಡ ಮರಣ ಆತನೆ ಎನ್ನ ಇಲ್ಲಡ್ಲ ಮರಣ ಆತನೆ ಸೈಪುನಗ ಏರಾಂಡ ಗಟ್ಟಿ ಇಂಚ ಬೊಬ್ಬೆ ಪಾಡ್ದು ಪಂತನ ಉಂಡೆ In the death of Jesus, Jesus did not die. The death itself died. ಪಂಡ ಯೇಸು ಕ್ರಿಸ್ತರನ ಮರಣಡ್ ಯೇಸು ಸ್ವಾಮಿ ಸೈತದಿಜೇರು ಮರಣ ಸೈತಡು ಯೇಸು ಸ್ವಾಮಿ ಪುನರ್ಜೀವ ಆಪನೆಟ್ಟ 11 ಜನ ಶಿಷ್ಯರಿಗೆ ಎಂಗುಲು ಸೈಪ ಪಂಟನ ಪೋಡಿಗೆ ಎತ್ತಡು ಏವಾಗ ಏಪ ಯೇಸು ಸ್ವಾಮಿ ಪುನರ್ಜೀವ ಆಯರ 11 ಜನತ್ತ ಉಲ ಇತ್ತನ ಪೋಡಿಗೆ ಸೈತೆ ಪೋಂಡು ಅಕ್ಲೆಗೆ ಮರಣದ ಭಯ ಇಚ್ಚಾಂಡ್ ಬದ್ದುಲೆ ಅಕ್ಲೆಗೆ ಮರಣದ ಭಯ ಇಚ್ಚಾಂಡ್ ಯೇಸು ಸ್ವಾಮಿನ ಕೇರಳ ಯಹೂದ್ಯರ ಅಧಿಕಾರಿಗಳ ಎದುರು ನಿಂತು ಅಕಲು ಪ್ರಭು ಯೇಸು ಸ್ವಾಮಿ ನಿಖಲೆ ಕರಿಯರು ತುಲೆ ಯೇಸು ಸ್ವಾಮಿ ಜೀವ ಇಪ್ಪನಾಗ ಆರಿಗೆ ತಿಕ್ಕಿನ ಕೇವಲ 16 ಜನ ಪುನರ ಜೀವ ಆಯ್ಬುಕ್ಕ ಪೇತ್ರ ಒಂಜೇ ಒಂಜಿ ಭಾಷೆ ನಡು ಆಯಕ್ ತಿಕ್ಕಿನ 3000 ಜನ ಪುನರುತ್ಥಾನದ ಶಕ್ತಿ ದಾದ ಪಂಡಿದು ಪೇತ್ರನೇ ಎಂಕ್ಲಿ ಕಲ್ಪವೇ ಬಂದುಲೆ ಪುನರುತ್ಥಾನ ಪಂಡ ದಾದ ಪುನರುತ್ಥಾನ ಪಂಡ ಎಂಕ್ಲಿ ಸೈತಿ ಬುಕ್ಕ ಆಪುನ ಪುನರುತ್ಥಾನ ಆತ್ ಗ್ಲಾಡಿಸ್ ಸ್ಟೈನ್ ನಿಕ್ಲೆ ಗೊತ್ತುಂಡು ಆರನ ಕಂಡನಿ ಗ್ರಹಂ ಸ್ಟೈನ್ ಬುಕ್ಕ 2 ಜನ ಇಂಚಿನ ಬಾಲೆಲು ಅಕ್ಕಲೇನ ಜೀಪ್ ಉಲಾಯಿ ಕಟ್ಟದು ಪೆಟ್ರೋಲ್ ಪಾಡ್ದು ಸೂಗರಿಯರು ಕ್ಷಣ ಮಾತ್ರ ಬೊಂಜ ಯಾರು ಬೊಂಜ ಇಂಚಿನ ಕ್ರೂರ ಕೃತ್ಯ ಮಲ್ತನ ಆ ಜನಕ್ಲೆ ಗ್ಲಾಡಿಸ್ಟೈನ್ ಉಂತದ ಪಂಡಲ್ ಎಂಕ್ ಅಕಲ ಮಿತ್ತು ದ್ವೇಷ ಇಜ್ಜಿ ನಾನು ಕ್ಷಮೆ ಕೊರ್ಪೆ ಒಂದು ಪುನರುತ್ಥಾನ ಬಂದುಲೆ ಒಂದು ಪುನರುತ್ಥಾನ ಪ್ರಭು ಯೇಸುವಿನ ಪುನರ್ಜೀವ ಎಂಕ್ಲೆಗ್ ಇಂಚಿನ ಸಾವಿರ ಘಟನೆ ತೋಜನುಂಡು ಇನಿ ಎಂಕ್ಲೆಗ್ ವಿಭಜನೆ ದಾಯ ಎಂಕಲ್ನ ನಡುಟು ತಂಡ ವಿತಂಡದಾಯ ಸುಳ್ಳು ಪ್ರಚಾರ ಇನ್ನಿದ ವಚನ ನಿಕುಲು ಕೇಂಡಾರೆ
ಎಂಕುಲು ಜೆತ್ತೊಂದಿಪ್ಪುನಾಗ ಆಯನ ಶಿಷ್ಯರು ಬತ್ತದು ಆಯನ ಶರೀರನ ಕಂಡೊಂದು ಪೋಯಿರ್ಪನ್ಲೆ ಏಸು ಸ್ವಾಮಿ ಪುನರುತ್ಥಾನ ಆತು ಜೇರು ಪನ್ಪುನಂಚಿನ ಒಂಜಿ ಪಾತೆರ ನನಲ ಜನ ನಂಬುವೇರು ಬಂದುಲೆ ಏಸು ಸ್ವಾಮಿನ ಶಿಷ್ಯರಿಗೆ ಏಸು ಸ್ವಾಮಿ ಪುನರುತ್ಥಾನ ಆಪಿನ ಪಂಡುವಿನ ಭರವಸೆ ಇಜ್ಜಾಂಡು ಆಂಡ ಏಸುವಿನ ವೈರಿಕಿತ್ತಂಡು ಐಕಾದು ಅಕುಲು ದಾದ ಮಲ್ತೆರ್ ಪಂಡ ಸಮಾಧಿ ಕೊಂಚ ಮಲ್ಲ ಕಲ್ಲು ದಿಯರು ಐಕ್ ಸೀಲ್ ಮೊಹರ್ ಪಾಡಿಯರು ಬುಕ್ಕ ಆಜಿ ಜನ ಸೈನಿಕರನ್ನ ಅಲ್ಪ ಕಾವಲು ದಿಯರು ಪ್ರಪಂಚದ ಒಂಜೇ ಒಂಜಿ ಸಮಾಧಿ ಕಿಂಚ ಮಲ್ತನ ಬಂದಲೆ ಬೇತೆ ಏರ್ನಲ್ಲ ಸಮಾಧಿಗೆ ಮಲ್ಲ ಕಲ್ಲು ದಿದ್ದಿಜೇರು ಸೈನಿಕರನ್ನು ಕಾವಲು ದಿದ್ದಿಜೇರು ಏಸುನ ಸಮಾಧಿಗೆ ಮಾತ್ರ ಯಾಕೆ ದಾಯ ಪಂಡ ಏಸುನ ವೈರಿಲೆಗ್ ಏಸು ಸ್ವಾಮಿ ಖಂಡಿತ ಪುನರುತ್ಥಾನ ಆಪೇರು ಆರ್ನೆ ಸಮಾಧಿ ಹಿಡಿದು ಬರ್ರ ಇದೈ ಬರ್ರ ಬಲ್ಲಿ ಬನ್ಪುನಂತ ಉದ್ದೇಶ ಇತ್ತು ಇತ್ತೆ ಶಿಷ್ಯರು ಬತ್ತದು ಕಂಡೊಂದೇ ಪೋಯರ್ ಪನ್ಕ ಕಂಡೊಂದು ಮೊಕ್ಕಲು ಜೆತ್ತದೇರ್ನ ಪ್ರಥಮ ಕ್ವೆಶ್ಚನ್ ಅಕ್ಲಿಗೆ ಜೆಪ್ಪರ ಅಲ್ಪ ಕಾವಲ್ ದಿತನ ಹತ್ತು ದುಡ್ಡು ಕೊರದು ಅಕಲ್ನ ಪಾತೆರಡೆ ಅಕಲು ತಿಕ್ಕದು ಬರ್ಪೆ ರಟ್ನೆದಾದ ಈಗ ಇತ್ತೆ ಅಕಲ್ ಜೆತ್ತೆರನ್ ಬನ್ಕ ಏಸಿನ ಶಿಷ್ಯರೇ ಬತ್ತದ ಕಂಡದು ಪೋಯರಂದು ಎಂಚ ಗೊತ್ತಾಪನೆ ಮೊಕ್ಕಲು ಜೆತ್ತಿದ್ದೇರಕ ಮೂಜಿನೆ ಕಂಡೊಂದು ಪೋಯರ್ ಪನ್ಕ ಎರಾಂಡ ಕಂಡರ ಪೋನಗ ಅವಸರ ಕೈಕ್ ತಿಕ್ಕಿನ ಪೂರ ಪದೊಂದು ಬರ್ಬೇರತೆ ಯೇಸುಸ್ವಾಮಿ ಆರ್ನ ಮೈಕ್ ಸುತ್ತಿದಿನ ಮಾತ ಕುಂಟುಲೇನು ಬುಡ್ದು ಪೋತೇರಲ್ಪ ಕಂಡೊಂದು ಪೋಪುನಕಲು ಅಂಚ ಮಲ್ಪಯರು ಇಡೀ ಶರೀರನೇ ಕಂಡೊಂದು ಪೋವೇರು ತುಲೆ ಯೇಸುಸ್ವಾಮಿ ದಾದ ಮಲ್ತೆರ್ ಪಂಡ ಸಮಾಧಿದ ಉಲಾಯಿ ಇಡೀ ಆರ್ನ ಶರೀರಕ್ಕೆ ಸುತ್ತದಿನ ಆ ಪುನಕ್ ಸುತ್ತದಿನ ಕುಂಟುಂಡತೆ ಅವೇನು ಸಪರೇಟ್ ದೀತೇರು ಬುಕ್ಕ ಆರ್ನ ತರೆಕ್ ಸುತ್ತದಿನ ಆ ರುಮಾಲನ್ನು ಸೈಡಿಗೆ ದೀತೇರು ನಿಕ್ಕಲೇಕ್ ಅವೇನು ವಿವರಣೆ ಮಲ್ಪುನಾಂಡ ಬಂದುಲೆ ಅಪಾಗದ ಕಾಲೋಡು ದನಿ ಸೇವಕ ಇತ್ತೇರು ದನಿ ಒನಸು ಮಲ್ಪುನಾಗ ಒನಸು ಆಂಡ ತರೆತ್ತ ಮಿತ್ತದ ರುಮಾಲಿನ 6 ಇಂಚ ಫೋಲ್ಡ್ ಮಲ್ತದ್ದಿ ಒಂದಿತ್ತೇರು ಅಪಗ ಕೆಲಸದಾಯ ಗೊತ್ತಾಪುಂಡು ಎನ್ನ ದನಿನ ಒನಸ್ ಆತ್ತುಂಡು ನನ ಯಾನು ಪಾತ್ರೆಗಳನ್ನು ದೆಪ್ಪೊಲಿ ಕ್ಲೀನ್ ಮಲ್ಪೊಲಿ ಒಂಜಿ ವೇಳೆ 6 ಒನಸು ಕುಲ್ನಾಗ ಏರೋ ಪಿದಾಡ್ಲೆತ್ತೇರು ಅರ್ಧದು ಒನಸು ಬುಡ್ದು ಪೋಯರ್ನ 6 ತರೆತ್ತ ಮಿತ್ತದ ಕುಂಟು ಆ ರುಮಾಲಿನ ಫೋಲ್ಡ್ ಮಲ್ತದ ಇಜ್ಜಾಂಡ್ ಇಂಚನೆ ದಿ ಒಂದಿತ್ತರು ಇಂಚ ಪಂಡ ಅದರ ಐತ ಅರ್ಥ ಏನ ಒನಸ್ ಆತಜಿ ಅನ್ ಪಿರ ಬರ್ಪೆ ಯೇಸು ಸ್ವಾಮಿ ಯಹೂದ್ಯರಾದ ಆರ್ನ ತರೆಕ್ ಸುತ್ತಿದಿನ ಕುಂಟುನ ಇಂಚದೀತೇರು ಫೋಲ್ಡ್ ಮಲ್ತದಿಜೇರು ಐತ ಅರ್ಥ ಎನ್ನ ಕೆಲಸ ಈ ಪ್ರಪಂಚಡು ಮುಗಿದಿಜಿ ಎನ್ ಪಿರ ಬರ್ಪೆ ಈ ಪುನರುತ್ಥಾನ ಕಾಲಡ್ ನಾವು ಎಂಕುಲು ಇಪ್ಪುನಾಗ ಬಂದುಲೆ ತುಲೆ ಸುಳ್ಳು ಪ್ರಚಾರಡು ಒಂದು ಏತ್ ದಿನ ಅಂದ ಶಿಷ್ಯರು ಆರ್ನ ಶರೀರನ ಕೊಂಡದ್ ಪೋಯರು ಪನ್ಕ ఆయన ಓಲ್ ದಿಯರು 11 ಜನಲ ಸುಳ್ಳು ಪನಯರು ಆಯ್ದು ಬುಕ್ಕ 2000 ವರ್ಷದ ಆ ಸುಳ್ಳಾದ ಉಂತಂದು ಬಂದಲೆ ಆರ್ ಪುನರುತ್ಥಾನ ಅಂತೇಳಿ ಪೌಲನಂಚಿನ ಕಠೋರ ಮನಸ್ಸಿದ ವ್ಯಕ್ತಿ ಬದಲಾತಿರ ಪಂಡ ಪುನರುತ್ಥಾನ ಪ್ರಭು ಯೇಸುನು ಬಿಡದು ಬುಕ್ಕ ಏನೇಟ್ಲ ಸಾಧ್ಯ ಐತಿ ನಿಜವಾದ ಪುನರುತ್ಥಾನ ಆತಿರು ಎಂಕುಲು ಇವತ್ತು ಇನಿ ಈತ ಜನ ಮುಲ್ಪ ಉಲ್ಲ ಆಂಡ ಈ ಬಲಿ ಪೂಜೆ ಸಂಭ್ರಮ ಮಲ್ಪ ಆಂಡ ಆಯ್ತ ಒಂಜಿ ನಿದರ್ಶನ ಆರು ಪುನರುತ್ಥಾನ ಆತಿರು ಇನಿ ಕಮಿಸ್ ಅಜ್ಜರ್ನ ಚಿಂತನೆ ದಾದ ಆರ್ನ ಜನ್ಮದಿನ ಆಚರಣೆ ಮಲ್ಪನಾಗ ಕಮಿಸ್ ಅಜ್ಜರ್ನ ಚಿಂತನೆ ದಾದ ಆರ್ನ ಚಿಂತನೆ ಒಂದೇ ತುಲೆ ಸದಯ ಸಮಾರಿತನ ಸಾಮತಿ ನಿಖಿಲಿಗೆ ಮಾತೆಲ್ಲ ಗೊತ್ತುಂಡು ಸುರುಟ್ ಬತ್ತಿನ ಯಾಜಕ ಲೇವಿ
ಕಲ್ವೇರ್ನ ಕೈಟ್ ಬೂರ್ದಿನಂತ ವ್ಯಕ್ತಿನ ತೂಪೇರು ಅಕುಲು ಕೆನ್ನ ಒಂಜಿ ಪ್ರಶ್ನೆ ಉಂಡು. ಎಂಕುಲು 2 ಜನ ಒಮ್ಮ್ಯಾಗ ಸಹಾಯ ಮಲ್ತಂಡ ಎಂಕ್ಲೆಗ್ ದಾದ ತಿಕ್ಕೊಂಡು ಬಂದುಲೆ ಇನಿ ಒಂಜಿ ಸಮುದಾಯ ಆದ ಚರ್ಚಿಗೆ ಬತ್ತಂಡ ನಿಕ್ಲೆಗ್ ದಾದ ತಿಕ್ಕೊಂಡು ಪನ್ಪುನ ಪ್ರಶ್ನೆ ಅತ್ತು. ಅವು ಪ್ರಶ್ನೆ ನಮ್ಮ ಬುಡೋಡು ನನ್ನ ಮೂಜಿನ ವ್ಯಕ್ತಿ ಬತ್ತೆ ಆಯ ಕೇಂಡ ಒಂದೇ ಪ್ರಶ್ನೆ ಯಾನ್ ಸಹಾಯ ಮಲ್ತಿಜಿಂಡ ಆಯಗ್ ದಾದ ಆಪುಂಡು, ಯಾನ್ ಸಹಾಯ ಮಲ್ತಿಜಿಂಡ ಆಯಗ್ ದಾದ ಆಪುಂಡು. ಇನಿ ಕುಟುಂಬದ ಪ್ರತಿಯೊಬ್ಬ ವ್ಯಕ್ತಿ ಕೇರಳ ಪ್ರಶ್ನೆ ಒಂದೇ, ಎಂಕುಲು ಧರ್ಮಸಭೆಗೆ ಸಹಾಯ ಮಲ್ತಿಜಿಂಡ ಧರ್ಮಸಭೆಗೆ ದಾದ ಆಪುಂಡು, ನಿಕ್ಲೆಗ್ ದಾದ ಆಪುಂಡು ಪ್ರಶ್ನೆ ಅತ್ತು. ಎಂಕುಲು ಒಗ್ಗಟ್ಟಾಗು ಉಂತುಜಿಂಡ ಎಂಕಲ್ನ ಸಮುದಾಯ ದಾದ ಆಪುಂಡು, ಎಂಕಲೆಗ್ ದಾದ ತಿಕ್ಕೊಂಡು ಪ್ರಶ್ನೆನೇ ಆಯ್ತು. ಇನಿ ಆರ್ನ ಜನ್ಮ ಸ್ಮರಣೆ ಮಲ್ಪುನಾಗ ಕಮ್ಮಿ ಸಾಧ್ಯರ್ನ ಚಿಂತನೆ ಮೊಕ್ಕಲೆಗ್ ಈತ್ ಜನಕ್ಕೆ ಒಟ್ಟಿಗೆ ಸೇರಿಸಾಂಡ ಎಂಕ್ ದಾದ ತಿಕ್ಕೊಂಡು ಹತ್ತು ಬಂದಲೆ ನಿಕ್ಲೆಗ್ ಕ್ರೈಸ್ತ ಸಮುದಾಯಕ್ಕೆ ಒಡಕು ಮಲ್ತದು ದೂರ ದೂರ ಮಲ್ತಂಡ ನಿಕ್ಲೆಗ್ ದಾದ ಆಪುಂಡು ಪನ್ಪುನ ಚಿಂತನೆ ಆರ್ನ ಮನಸ್ಸಿಡಿತ್ತುಂಡು. ಐಕಾದ ಆರ್ನ ಶ್ರಮ ಆತ್ಮಲ್ಯ ಅಂಚದಿಪ್ಪುನಾಗ ಇನಿ ಎಂಕುಲು ಜೀವಡಿಪ್ಪುನಾಗ ಮಸ್ತ್ ವಿಷಯಲು ಎಂಕಲ್ನ ಒಲಾಯ ಸೈಪ ಎಂಕಲ ಸಂಬಂಧ ಸೈಪುಂಡು, ಎಂಕಲ್ನ ಆಧ್ಯಾತ್ಮಿಕ ಜೀವನ ಸೈಪುಂಡು, ಎಂಕಲ ಸಮಾಧಾನ ಸೈಪುಂಡು, ಆರೋಗ್ಯ ಸೈಪುಂಡು. ಬಂದುಲೆ ಪುನರುತ್ಥಾನ ಏನಂತಾನೆ ಯೇಸು ಸ್ವಾಮಿ ಪ್ರಕಟಣಾ ಗ್ರಂಥ ಅದೇ ಮೂಜೆಟ್ಟು ಪನ್ಪೇರು ಈ ಪುದರ್ಕಾದ ಮಾತ್ರ ಜೀವವುಲ್ಲ ವಾಸ್ತವಿಕವಾದ ಈ ಸೈತದ ನಿನ್ನ ಉಲಾಯಿ ಸೈತನ ಬೂರ್ದಿನ ಮಾತಿನೆಲ್ಲ ಪುನರ್ಜೀವ ಮಲ್ಪು ಇನ್ನು ದಾದ ಸೈತನ್ ಪನ್ಲೆ ಒಂದು ನಿದರ್ಶನ ಇಂಚ ಉಂಡು. ನೆಲ್ಸನ್ ಮಂಡೇಲ ಆರ್ನ ಕಥೆನಿ ನಿಖಲು ತೆರೆದಿಪ್ಪಾರ. 27 ವರ್ಷ ಜೈಲು, ಕಪ್ಪು ಜನಾಂಗದ ಜನ 27 ವರ್ಷ ಇಬುಕ ಆರೇಕ ಏಪ ಬಿಡುಗಡೆ ಆಪುಂಡತೆ ಅವಾಗ ಪಿದೈ ಬರ್ಪೇರು ದಕ್ಷಿಣ ಆಫ್ರಿಕಾದ ಪ್ರಧಾನಮಂತ್ರಿ ಆಪೇರ ರಾಷ್ಟ್ರಾಧ್ಯಕ್ಷ. ಒಂಜಿ ಸರ್ತಿ ಆರಣ ಕಪ್ಪು ಜನಾಂಗೀಯದ ಮಾತ ದೋಸ್ತಿರೇನು ಪತ್ತೊಂದು ಒಂಜಿ ವನಸ್ಸಕ್ಕೆ ಹೋದಿತ್ತೆ. ವನಸ್ ಮಲ್ಪುನಾಗ ಒಂಜಿ ಬಿಳಿ ಜನಾಂಗದ ವ್ಯಕ್ತಿ ಮೂಲೆಡು ಕುಂತೊಂದು ವನಸ್ ಮಲ್ತೊಂದಿತ್ತೆ. ನೆಲ್ಸನ್ ಮಂಡೇಲ ಎತ್ತೇರು ಎಂಕಲ್ನ ಒಟ್ಟು ಬಲ ಒಟ್ಟಿಗೆ ವನಸ್ ಮಲ್ಪುಗ ಅವಾಗ ಆ ವ್ಯಕ್ತಿ ಆ ತಟ್ಟೆ ಪತ್ತೊಂದು ಬರ್ಕೊಂಡು ನೆಲ್ಸನ್ ಮಂಡೇರ್ನ ಸೈಡ್ ಕುಲು ವನಸ್ ಮಲ್ತನ್ ಬೆಗರದು ಗಪ ಗಪ ತಿಂದದು ಪಾರ್ದು ಅಲ್ಲಿ ಒಂತದು ದೋಸ್ತಿಯರ್ಲು ಕೇಳಲೇರು. ಆ ವ್ಯಕ್ತಿ ಇಂಚದಾಯ ವನಸ್ ಮಲ್ತಂಡು ನೆಲ್ಸನ್ ಮಂಡೇನ ಅಪಗ ಪಂಡೇರೆ ದೋಸ್ತಿಯರ್ಲೆ ನಾನು 27 ವರ್ಷ ಜೈಲಡಿ ಇಪ್ಪನಾಗ ಈ ವ್ಯಕ್ತಿ ಜೈಲಿದ ಸೂಪರಿಂಟೆಂಡೆಂಟ್ ಆದಿತ್ತೆ. ರಾತ್ರಿ ಬಾಜರಾ ಒಂದಿತ್ತಂಡು ನಾನು ಒಂಜಿ ಲೋಟ ನೀರು ಕೇನ್ನಾಗ ಈ ವ್ಯಕ್ತಿಯನ್ನ ತರೆತ್ತ ಮಿತ್ತು ಮೂತ್ರ ಮೈತೊಂದಿತ್ತೆ, ಪಡಕೆ ಮೈತೊಂದಿತ್ತೆ. ಯಾನ ಈ ವ್ಯಕ್ತಿನ ಪಡಕೆ ಬರ್ತೆ ಅಂಡ ಇನಿ ಯಾನ್ ಪ್ರಧಾನಿ ಆತೆ ಎನ್ನ ಒಲಾಯಿ ದ್ವೇಷ ಇಜ್ಜಿ ಎನ್ನ ಒಲಾಯಿ ಆಯನ ಮಿತ್ತು ಪ್ರೀತಿ ಉಂಡು. ಒಂದು ಪುನರುತ್ಥಾನ ಬಂದಿಲೆ ತುಲೆ ಪವಿತ್ರ ಪುಸ್ತಕಡು ಯೋಹಾನ್ ಪನ್ಪೆ ಬಿಲಾವೆಡ್ ಡಿಸೈಪಲ್ ಆಫ್ ಜೀಸಸ್ ಪನ್ಪೆ ಯಾನ್ ಮೋಕೆದ ಶಿಷ್ಯೆ ಯೇಸು ಸ್ವಾಮಿ ಓಲ್ಲ ಬೈಬಲ್ ಆಯನ ಮೋಕೆದ ಶಿಷ್ಯ ಅಂದ್ ಲೆತ್ತದ ಜೇರೆ ಆಯನೇ ಆಯಕ್ ಪನ್ಪೆ ಯಾನ್ ಯೇಸು ಸ್ವಾಮಿನ ಮೋಕೆದ ಶಿಷ್ಯೆ. ಯೇಸು ಸ್ವಾಮಿನ ಕೈತಲು ಬನ್ನಗ ಆತನ ಮನಸ್ಸು ಹಿಡಿತಂಡು ಯಾನ್ ಯೇಸು ಸ್ವಾಮಿನ ಬಲ ಬದಿಟ್ಟು ಕುಲ್ಲೋಡು ಆಂಡ ಕಡೆತ ಭೋಜನದ ಸಮಯ ಹಿಡ್ತುಲೆ ಆಯ ಬಲ ಬಡಿ ತಿತ್ತೆ ಆಂಡ ಆತ ಜಾಗ ಯಾವ್ದು ಆಯಕ್ ಆಯನ ತರೆ ಯೇಸು ಸ್ವಾಮಿನ ಹೃದಯದ ಮಿತ್ತಿತ್ತಂಡು ಆಯನ ಪಾತ್ರ ಒಂಜಿ ಎಂಕ್ ಬಲ ಬದಿಟ್ಟು ಕುಲ್ಲುಂಡ ಯಾವುಜಿ ಆರೆನ ಹೃದಯ ಎಲ್ಲ ಎಂಕ್ ಸ್ನಾನ ಬೋಡು
ಐಕಾಯಿ ಮೋಕೆದ ಶಿಷ್ಯೆ ಒಬ್ಬರ ಮಸ್ತ್ ಜನ ಇತ್ತೇರೆ ಯೇಸು ಸ್ವಾಮಿ ಸೈತಿ ಬುಕ್ಕ ಮಗ್ದಲದ ಮರಿಯ ಒರ್ತಿಯೇ ಯೇಸುವಿನ ಸಮಾಧಿದ ಕೈತಲು ಪುಲ್ಯ ಕಂಡ ಲಕ್ಕದ ಪಾರದು ಪೋಯರ್ದಾಯೆ ಒಬ್ಬರ ಮಸ್ತ್ ಜನ ಇತ್ತೇರೆ ಒರ್ತಿ ಮಾತ್ರ ದಾಯೆ ಪಾರಿಯರು ಬಂದುಲೆ ಈ ಬಲಿಪೂಜೆದ ಸಮಯ ಎಂಕುಲು ಒಂಜಿ ಪಿಂಗಾನಿ ಹಿಡಿದು ಒಂಜಿ ಡ್ರಾಪ್ ನೀರು ಪಾನ ಪಾತ್ರೆಗೆ ಪಾಡ್ಪ ಬಾಕಿದ ನೀರು ಗುಚ್ಚುಪ ಆ ಒಂಜಿ ಹನಿ ನೀರು ಒಂಜಿ ಹನಿ ನೀರು ರಕ್ತ ಆಪು ಬಾಕಿದ ನೀರು ದಾದಾಪು ವ್ಯರ್ಥ ಅಂಡತೆ ಎಂಕಲ್ನ ಆಧ್ಯಾತ್ಮಿಕ ಜೀವನ ಈತೆ ಎಂಕ್ಲೆಗ್ ಮಲ್ಲ ಮಲ್ಲ ಕೆಲಸ ಮಲ್ಪರ ಆಯ್ತು ಯೇಸು ಸ್ವಾಮಿ ಜೊತೆ ಆ ಒಂಜಿ ಹನಿ ಒಂಜಿ ಡ್ರಾಪ್ ನೀರು ಪಾಡ್ದು ಅವು ಎಂಚ ರಕ್ತ ಹಾಕೊಂಡತೆ ಹಂಚ ಆವರ ಎಂಕ್ಲೇನು ಕರೆತೆ ಅಂಚಾದಿಪ್ಪುನಾಗ ಇನಿ ಕಮಿಸ್ ಅಜ್ಜೇರಿನ ಸ್ಮರಣೆ ಮಲ್ಪುನಾಗ ಬಂದುಲೆ ಇಂಚಿನ ಕೃಪೆ ನಮ್ಮ ಬೇಡನ್ಕ ಒಂಜಿ ಸಮುದಾಯ ಆದ ಎಂಕುಲು ಬದುಕುವ ದ್ರಾಕ್ಷಿದ ಗೊಂಚಿಲ್ ಪಂಡೆ ಗೊಂಚಿಲ್ ಡಿತ್ತನ ಮಾತ್ರ ಎಂಕ್ಲೆಗೆ ಬೆಲೆ ಇಜ್ಜಿನ ಏರ್ಲ ಎಂಕ್ಲೆ ಗೆನ್ಪುಜೇರು ಪ್ರಭು ಯೇಸು ಸ್ವಾಮಿನ ಚಿಂತನೆ ಉಂದೆ ಸದಾಯ ಸಮಾರಿತನ ಸಾಮತಿಡ ಆರು ಪಂತನ ಉಂದೆ ಅಂಚಾದ ಎಂಕುಲು ಸಮುದಾಯಕ್ಕೆ ದಾದ ಮಲ್ಪುವತೆ ಅವೆಟ್ಟು ಎಂಕುಲ ಜೀವನ ಉಂಡು ಎಂಕುಲ ಒರಿಯನ ಜೀವನಡು ಎಂಕುಲಿಗೆ ಎಡ್ಡೆ ಆವಂದಾದ ಪಂಡ ಅಲ್ಪ ಗ್ರೊಟ್ಟ ಉಂಡು ಆ ಗ್ರೊಟ್ಟಡು ಏತ್ ಕಲ್ಲುಂಡು ಸುದೆತ್ತ ಮಾತ ಕಲ್ಲನ್ ದೆತ್ತೊಂದು ಬತ್ತದ ಗ್ರೊಟ್ಟ ಕಟ್ಟಿದೋ ಆಯ್ತ ನಡುಟ್ಟು ಮಾತೆ ಮರಿಯಲಿಕ್ಕೆ ಒಂಜಿ ಸ್ಥಾನ ಕೊಡ್ತೋ ಆ ಐಟಿಪ್ಪನ ಕಲ್ಲುಲು ಏರು ಎಂಕುಲ್ ಮಾತೆ ಮರಿಯ ಎಂಕುಲ ದುಂಬುಲ್ಲೇರು ಕಮ್ಮಿ ಸಜ್ಜೆರ್ಲ ಆಯ್ತು ಒಂಜಿ ಕಲ್ಲಾದುಲ್ಲೇರು ಎಂಕಲ್ನ ಜೀವನ ಸ್ವರ್ಗಡ ಅಂಚೆ ಇಪ್ಪುಂಡು ಬಂದಲೆ ಒರಿಯ ಇತ್ತಿನ ಆ ಕಲ್ಲಿಗೆ ಬೆಲೆ ಇಜ್ಜಿ ಆ ಕಲ್ಲು ಏಪ ಗ್ರೊಟ್ಟಕ್ಕೆ ಒಂಜಾದ ಸೇರುಂಡ ಅಪಗಾಯಿಕ್ ಬೆಲೆ ಉಂಡು ಮಾತೆರ್ಲಾಯ್ಕ್ ನಮಸ್ಕಾರ ಮಲ್ಪೇರು ಮಾತೆರ್ಲಾಯ್ಕ್ ಪೂ ಪಾಡ್ಪೇರು ಎಂಗಲ ಸಮುದಾಯ ಪಂಡ ಒಂಜಿ ಗ್ರೊಟ್ಟೊ ಲೆಕ್ಕ ಐಟ್ ಒಂಜಿ ಕಲ್ಲು ಜಾರ್ದು ಬುರುಂಡ ಐನೀಲ ಗೆನ್ಪುಜೇರು ಅಂಚಾದಿ ಪುನಗ ಸಮುದಾಯ ಬಲ ಮಲ್ಪುಗ ಸಮುದಾಯದ ಆ ಜೀವನ ಎಂಕಲಡ ಇಪ್ಪಡ ಪಂಡದು ಈ ಬಲಿಪೂಜೆ ಸಮಯದ ಎಂಕುಲು ಪ್ರಾರ್ಥನೆ ಮಲ್ಪುಗ